ಮಾತ್ರೆಗಳ ಅರ್ಜಿಲಡಿ ಎಂಕ್ಲ ಪೂಜೆ ಅದು ಬತ್ತ ಬಾರಿ ಒಂಜಿ ಪೊರ್ಲುದ ಪೂಜೆ ಇಸ್ರೇಲ್ ನಡತುಂಡು ರಡ್ಡು ಪೂಜೆ ಎಂಕ್ಲೆಗೆ ತಿಕ್ಕಂಡು ಸೊ ರಡ್ಡನೆ ಪೂಜೆ ಆದಿತ್ತ ಗಂಟೆ ಒಂಜಿ ಆಂಡಿ ಎಂಕುಲು ಇಲ್ಲಲ್ದಂಚು ಪೋಂದು ರಾಮ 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 ನಾಮ ತಾರಕಂ ಟೈಮ್ ಇತ್ತು ಒಂಜಿ ಫೋನ್ कंदर्पगणित अमित छविनवनील नीरद सुन्दरम् पटपीठ मानहु तडित रुचि सुचि नौमि जनक सुतावरम् शिरमुकुट कुण्डल तिलक चारुदार अंग विभूषणम् आजानुभुज शर चाप दर संग्राम जित कर दूषणम्
भज दीन बन्धु दिनेश दानव दैत्य वंश निकन्दनम् रघुनन्द आनन्द कन्द कौशल चन्द दशरथ नन्दनम् इति वदति तुलसीदास शङ्कर शेष मुनिमनरञ्जनम् मम हृदय कञ्ज निवास कुरु कामादिकलदल गञ्जनम् मनुजाहि राचेहु मिलहि सोबरु सहज सुन्दर सामरो करुणानिधान सुजान शील स्नेहु जानत रावरो एहि भाति गौरी असीम सुनिसिय सहित हिय हर्षियलि तुलसी भवानी पूजि पूनि मुदित मन मंदिर चली सो जानि गौरी अनुकूल सिय हिय हर्षु न जाय कहीं मंजूल मंगल मूल वाम अंग फहक न लगे श्री रामचंद्र कृपालु भज मन हरण भव भय दारुणम् नव कंज लोचन कंज मुख कर कंज पद कंजारुणम् नव कंज लोचन कंज मुख कर कंज पद कंजारुणम् नव कंज लोचन कंज मुख कर कंज पद कंजारुणम् ಶುಕ್ರವಾರದಾನಿ ಟೆಲಿವಿಡ್ ಕುಡಂಜಿ ಶ್ರೀರಾಮದೇವಿಯರ್ನ ಆ ಪೂಜೆ ನಡಪರಂಡು ಐಕ್ಲ ಇಸ್ರೇಲ್ದ ಟೆಲಿವಿದ್ ಅಲ್ಪ ಅರ್ಜಿಲಡಿಪ್ಪನ ಇಸ್ರೇಲ್ ಏನು ಮಾತ ಉಲ್ಲರ ಪ್ಲೀಸ್ ಈ ಪೂಜೆಗೆ ಬಲೆ ದಯಪಂಡ ಎಂಕುಲು ಇನಿ ಮಾತೆಲ್ಲ ಎತ್ತು ಜನ ಅರ್ಜಿಲಡ್ ಒಂಜಿ 150 ಮಿತ್ತು ಜನ ಇತ್ತಾರೆ ಮುಲು ಟೆಲಿವಿಡ್ ಒಂಜಿ 50 ಜನ ಮುಟ್ಟಪಟ್ಟವ ಇತ್ತಾರೆ ಮಾತೆಲ್ಲ ಪನ್ಪುನ ಐತೆ ಭಾರಿ ಖುಷಿ ಆಂಡು ಪೂಜೆನ ತೂದು ದೇವರನ ಪಂಡ ಒಂಜಿ ಕೆಲವು ಪನ್ನಿಯರೇನೆ ಆ ಒಂದಿಜ್ಜಿ ಆ ರೀತಿದ ಅನುಭವ ಎಂಕ್ಲೆಗ ಆಂಡು ಪಂಡದ ಮಸ್ತ್ ಖುಷಿ ಆಂಡ್ ಅಂಚಾಣ ಎಂಕ್ಲು ಉರುಡೆ ಉಲ್ಲ ಅಂಚಾಣ ಎಂಕ್ಲು ಅಯೋಧ್ಯದ ಪೂಜೆನ ತೂವೊಂದುಲ್ಲ ಪನ್ಪಂಚಿನ ಅನುಭವ ಒಂಜಿ ಫೀಲಿಂಗ್ ಎಂಕ್ಲೆಗ ಆಂಡ್ ಏನಿತ್ತ ಪೂಜೆನ ತೂದು ಸೊ ಅಂಚಾದ ಎಂಕ್ಲು ವೀಡಿಯೋನ ಪೂರ ನಿಕ್ಲೆಗ ಅಪ್ಲೋಡ್ ಮಲ್ದ ನಿಕ್ಲು ವೀಡಿಯೋನ ತೂಲೆ ಸೊ ನಿಕ್ಲೆನ ಅನುಭವ ಏನಂದು ಕಮೆಂಟ್ ಬಾಕ್ಸ್ ತೆರಿಪಲೆ ಅಂಚನೆ ಏರ್ ಮಾತ್ರ ಎಂಕ್ಲನ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ಎಂಕ್ಲನ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಲ್ಪಲೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡ್ಪಲೆ ಜೈ ಶ್ರೀರಾಮ್ ಕುಡಂಜಿ ವಿಡಿಯೋದೊಟ್ಟಿಗೆ ಬೊಕ್ಕ ತಿಕ್ಕಗ ಆದ ಮಟ್ಟ ಮಾತ್ರೆಗಳ ನಮಸ್ಕಾರ.